ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ನಮ್ಮ ಟಿವಿದ ಒಟ್ಟು ಸೇರಿಗಿಡು ಮೂರ್ದು ಬರೋದು ಉಪಚಿತ್ತಿನ ವಿಕಾಸ್ ಕಾಲೇಜ್ ಬಲೆತೇಲಿ ಪಲೆ ಕುಸಾಲದ ಪಂಥದ ಎಸ್ಸಲ ಐನತ್ತೆ ಈ ಸಂಚಿಕೆ ನಿಕಲಿನ ಮಾತೆಲ್ಲ ನಮ್ಮ ಕೆಡುದುಕೊಂಡಲೆ ಇವನ್ ಜಿಲ್ಲೆ ಸೈಡ್ ಮಲ್ಲಮಟ್ಟದ ಸಹಕಾರ ವಿಕಾಸ್ ಕಾಲೇಜಿಂದ ಬಲದಿಂದ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಒತ್ತುಡು ಸಹಕಾರ ಕೊಡ್ತಾರೆ. ಅರುಣ ಮಸಾಲಾ, ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ VS ವೆಂಚರ್ಸ್ ಮರ್ಗಿಲ್ದ ಸಹಕಾರ ಉಂಟು. ರಿಷಿ ಹಾರ್ಡ್ವೇರ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್, ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್, ಬರ್ತ್ ಬಿಯಾಂಡ್ ಅಂಚನೆ ಶಶಿ ಸೋಪ್, ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಯಲ್ಲಿ ವೇದಿಕ ಸಂಖ್ಯಾ ವಾಸ್ತು ಮಕ್ಕಳ ಮಾತಿರಗಳು ಸೊಲ್ಮೆನ್ ಪನೊಂದು ಈ ವೇದಿಕೆಗೆ ಈ ಕಲಾಕ್ಕೆ ಎದುಕೊಂಡೊಂದಲ ಭಾಸ್ಕರ್ ಸೇಮಿತ ಮೇರ ಪುದರ್ದ ಈ ಕುಸಾಲ್ದ ಕಲಾವಿದರನ್ನ ಚಾತುರ್ಪದ ಕಲಕ್ ಬರ್ರೆವೆಲ್ಲರು ವಿಶ್ವ ಬೊಕ್ಕ ಕೂಟದಕಲು ವಿಚಾರದಾದಂದ ಪಂಡ ಅವು ಸುಮಾರು ಜನಕ್ಕೆ ಅನುಭವ ಅದು ಪರೆ ಅವು ಮದುವೆದ ಪೊದು ನಿಶ್ಚಯ ನಡೆದು ನಿಶ್ಚಯ ನಡೆದು ಮದುವೆದ ನಡುಟು ಒಂಜಾತ್ ದಿನ ಒಪ್ಪುಂಡು ಐತ ನಡುಟ ಕಲೆ ದಾದ ಮಾತ ಆಪುಂಡು ಪನ್ಪಿನೇನು ಇತ್ತ ವಿಶ್ವ ಬೊಕ್ಕ ಕೂಟದಕಲು ತೇರೆ ಪರೆ ಬರ್ರೆಲ್ಲರು ಎದುಕೊನುಗ ರಡ್ಡು ಕೈತ ಮಲ್ಲ ತಾಟಿದ ಸೊರಟು. ಹಲೋ ಹಾಯ್ ಗುಡ್ ಈವ್ನಿಂಗ್ ಮಾತಾಡಗ್ಲ ನಾನು ವಿಘ್ನೇಶ್ ಮಾರೂರು ಅಂಚ ಸೇರ್ದಿನ ಮಾತಾ ಬಿನ್ನೆರೆಗ್ಲ ಅಂಚನೆ ಮಿತ್ರರಿತ್ತಿನ ಗಣ್ಯರೆಗ್ಲ ವಿಶೇಷವಾದ ನಮಸ್ಕಾರ ಮಲ್ತಂದು ಇನ್ನಿತ ಕಾನ್ಸೆಪ್ಟ್ ಬಂದ ಮದಿಮೆ ಋಣಾನುಬಂಧ ರೂಪೇಣ ಪಶು ಪತ್ನಿ ಸುತ ಆಲಯ ಅಂತ ಬಂತೇರಿ ಪಂಡಂದ ಒಂಜಿ ಎಡ್ಡೆ ಇಲ್ಲು ಕಟ್ಟದ ಐಟು ವಾಸ ಮಲ್ಪಡುಂದಾಂಡಲ ಒಂಜಿ ಎಡ್ಡೆ ಪೊನ್ನನ ಕೈ ಪತ್ತೋಡುಂದಾಂಡಲ ಅತ್ತಂದ ಒಂಜಿ ಎಡ್ಡೆ ಆನ ಮಗನ್ ಪಡೆಯುಂದಾಂಡಲ ಒಂಜಿ ಪ್ರತಿ ಒಂಜಿ ವಿಷಯಲ್ಲ ನಮ್ಮ ಎನ್ನಿನ ಮಾತ ಬೇಲೆ ಆಡುಂದಾಂಡಲ ಐಕ್ ಯೋಗ ಬೋರ್ಡ್ಗೆ ಪಂಡ ನಮ್ಮ ಮಾತ ಎನ್ನಿಲೆಕ್ಕ ಆಪಜಿಗೆ ಐಟ್ಲ ವಿಶೇಷವಾದಿ ದುಮ್ಮದ ಕಾಲಡು ಒಂಜಿ ಪೊನ್ನು ಬೆದ್ದಿನಾಗಲಿ ಒಂಜಿ ಪೊಣ್ಣಗೆ ಮದ್ಮ ಪಡ್ದಂಡ ಭಾರಿ ಟೆನ್ಷನ್ ಡಿಪ್ಪೇರಿ ಭಾರಿ ಮಂಡೆ ವೆಚ್ಚಡಿಪ್ಪೇರಿ ಆಂಡ ಇತ್ತದ ಕಾಲಡು ಪೂರ ಉಲ್ಟಾತಂಡಿ ಅವೇ ಸಮಸ್ಯೆ ಅವೇ ಟೆನ್ಷನ್ ಒಂಜಿ ಆನಗೆ ಅತ ನನ್ನ ಆನ ಇಲ್ಲದ ಕೆಲೆಗೊಂಡು ಐಟ್ಲ ವಿಶೇಷವಾದಿ ಒಂಜಿತೆ ಆನ ಪೊನ್ನ ಮದ್ಮೆಗೆ ಫಿಕ್ಸ್ ಆಪುಂಡು ಎಂಗೇಜ್ಮೆಂಟ್ ಆಪುಂಡು ಈ ಎಂಗೇಜ್ಮೆಂಟ್ ಹಿಡಿದು ಮದ್ಮೆದ ನಡುಟು ಒಂಜಿ ಆನೆ ತನ್ನ ಪೊನ್ನನು ಪಿದೆ ತಿರ್ಗರ್ಲೆ ತುಂಬೋಪುನ ಪಿಕ್ಚರ್ಲೆ ತುಂಬೋಪುನ ಪಾರ್ಕ್ ಇತ್ಯಾದಿ ದಾದನ ಅಲ್ಲ ಒಂಜಿ ಮನಪೂರ್ವಕ ಪಾತೆರಡು ಪಣದಂಡ ಅಲ್ಲಿನ ಪಿದೆಲೆ ತುಂಬ ಮಸ್ತ್ ಟೆನ್ಷನ್ ಡಿಪ್ಪೆ ಅವೇ ಒಂಜಿ ಆನೆ ಪೊನ್ನನಿಲಡ ಬರ್ತದೆ ಒಂಜಿ ಪೊನ್ನನು ಪಿದೆಲೆ ತುಂಬೋಪನ ಬಗ್ಗೆ ಆ ಪೊನ್ನನಿಲಡ ಎಂಚ ಇಪ್ಪಡು ಎಂಚ ಇಪ್ಪರ ಬಲ್ಲಿನ ಪನ್ಪನ ವಿಷಯವಾದಿ ನಾನು ತಿರುಪತಿ ಕೊರ್ರಲ್ಲೇ ಐಟ್ಲ ವಿಶೇಷವಾದಿ ಇನಿ ಇತ್ತೆ ಮದುವೆನ ರೋಡ್ ಬರೋದಿಲ್ಲರಿ ನಮ್ಮನೆ ಊರ್ದ ಜವನ ಅಂಚನ ವಿಶ್ವ ಶೆಟ್ರು ಅಂಚನೆ ವಿಶ್ವ ಶೆಟ್ರು ಪಣ್ಣಗ ಅರೆ ಬರೋದಿಲ್ಲರಿ. ಓಕೆನಾ ಅಲ್ಲ ಮೂಲೆ ನಿಖಿಲ್ ತೆಗೆದು ಬರು ನಾನಲು ಆನೆ ತನ್ನ ಪೊಣ್ಣನ ಇಲ್ಲಡೆ ಬರೋದಿಲ್ಲ ಆ ಕಲ್ವೆರ್ಲೆಕ್ಕ ಮಲ್ತೊಂದು ಅಣ್ಣ ನಿಖಿಲ್ ಮನಸ್ಸು ಪೋಡಿಗೆ ಎದ್ದೆಪ್ಪು ಅಂಡ್ ಅವೇನು ಮನಸ್ಸು ದೀವನು ಅವೇನು ಮೋನೆಡ್ತೇವೆ ಬರೋಬಲ್ಲಿ ಆಂಡೆ ಫ್ರೆಶ್ ಅಲ್ಲ ಬೆಲ್ಲೊತ್ತು ಅಲ್ಲ ಕುಡ ಮೂಲ ತೆಗೆದು ಬರ್ನು ಅಣ್ಣ ಈ ನಿನ್ನ ಮಾಮಿಲಡೆ ಬಾತೀನಿ ಅಣ್ಣ ಏನು ಸೇಲ್ಸ್ ಮ್ಯಾನ್ ಅತ್ತಿ ಒಂಜಿ ಸ್ಮೈಲ್ ಕೊಡ್ದು ಬಾತೀರಿ ಓಕೆ ನಾನು ಎದ್ಕೊಂಡ್ರೆ ನಿನ್ನ ಪೊನ್ನೆ ಬರೋದಿಲ್ಲಲೇ ಎಸ್ ನಮ್ಮ ಐತೆ ಶುರು ಎಂಜನ ಮಲ್ಪಡು ಬಂಡ ಆ ಪೊನ್ನ ಚೂರು ಇಂಪ್ರೆಸ್ ಮಲ್ಪಡು ಅಲ್ಲ ನಿನ್ ಚೂರು ಪುಗರಡು ಎಸ್ ಯಾನೆಂಚಿನ ಬನ್ನಿ ಇಂಪ್ರೆಸ್ ಮಾಡ್ಬರ ಬನ್ನಿ ಈ ತಿಂಡ್ರೆ ಬಾಬ ಮಾರಾಯ ಅಂಜತ್ ಇಂಪ್ರೆಸ್ ಎಸ್ ಸಾಲುತ್ತಿಲ್ಲವೇ ನಿನ್ನ ಹಾಗೆ ಮತ್ತು ಬೇರೆ ಇಲ್ಲವೇ ಅಲ್ಲ ಪೊನ್ನನ ಅಪ್ಪ ಅಮ್ಮ ಒಳ್ಳೆರು ಹಿರಿಯಾಕಿಲ್ ದಾದ ಬಂತೇರಿ ಹೆಣ್ಣು ಕೊಟ್ಟ ಮಾವ ಕಣ್ಣು ಕೊಟ್ಟ ದೇವರು ಹೇಳ್ದಾರ ಶುರು ಆಕನ ಆಶೀರ್ವಾದ ಆಗೈತ ನೋಡು ಆಕನ ಆಶೀರ್ವಾದ ಆಗೈತ ಅಯ್ಯೋ ದೇವರನೇ ಓ ವಿಶ್ವ ಎಂಚಿನ ಮಾರಾಯ ಈ ಮಲಕ್ಕೆ ಬಿದ್ದ ಕಾಲಿ ಜಸ್ಟ್ ಆಶೀರ್ವಾದ ಪುಟ್ಟಿ ಬಂಡೆಯವು ಅಲ್ಲ ಮಾಮಿಲ್ಲಿರಿ ನಮಸ್ಕಾರ ಮಲ್ಬು ಎಸ್ ಅಲ್ಲ ನೀಕು ಪೊಣ್ಣು ಕೊಡ್ಪಣ ಮಾಮಲ್ಲಿರಿ ನಮಸ್ಕಾರ ಮಲ್ಬು
ಓ ಮೆಸೇಜ್ ಬರ್ತೀನಿ ಓಕೆ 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 ಸುಸ್ತಾದ ಮಸ್ತ್ ಕುಲ್ಲು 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 ಎಸ್ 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 ಅಲ್ಲ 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 ಮೂಲು ಕೂಡ ದಿಗಿದು ಬರು ನಿಖಿಲ್ ಏತಮಲ್ಲ ರೌಡಿಲ್ ಆದಿಪ್ಪನ್ನ ನಿಖಿಲ್ ಏತಮಲ್ಲ ದಗಿಲ್ ಬಜಿಲ್ ಆದಿಪ್ಪ ಆಂಡ ಮಾಮ ಮಾಮಿನ ಎದುರು ಒಂಚೂರು ಕೂಲ್ ಆದಿಪ್ಪಡು ತಗ್ಗಿದ್ದು ಬಗ್ಗಿದಿ ರೆಸ್ಪೆಕ್ಟ್ ರೆಸ್ಪೆಕ್ಟ್ ಓಕೆ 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 ಸಮ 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 ಓಕೆ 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 ಆಂಡ್ ಆಂಡ್ ಈ ತಾಯಿ ಬತ್ತೀನಿ ಬತ್ತನ್ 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 ಅಲ್ಲ ದಾದನ ಬತ್ತನತ್ತ ಕೊನೊಂದು ಲೋಲು ಸಮ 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 ಅಣ್ಣ ಅಣ್ಣ ದಾದದ ಇನ್ನೊಂದು ವೈಕೈ ಕೈ ಬಣ್ಣತ್ತೆ ಚಾ ಬೆಚ್ಚಪ್ಪ ಅಂದೆ ಅವ್ ಗ್ಯಾಸ್ ರಾತಿನತ್ತ ಪರ್ ದಾದ ಮಾರಯ್ಯ ಕಲಿ ಬರ್ಪನಯ್ಯ ಓ ವಿಶ್ವ ಚಾ ಮಾರಯ್ಯ ಅಲ್ಲ ಬರ್ರಿ ಅದೊಟ್ಟು ಓಕೆ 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 ಕೇನು ಕೇನು ಈ ಬೈದಿನ ಕೇಳ ಈ ಬೈದಿಂದ ಒಂದು ಪಿದೆಲ್ಲ ತುಂಬ ಬರುತ್ತ ಮಾರಯ್ಯ ಕೇನಿಯ ಕೇನು ಕೇನಿ ಈ ಕೇನಿಯ ഞാൻ ഞെക്കട്ടെ മെസ്സേജ് ಬಂದಿರೋದು ಹೆಂಗೆ ಬರೋದು ಆಪುಜಿ ಕೇಳಿ ಹೆಂಗೆ ಬೋಡಿಗೆ ನೆಂಜನ ಬಂದ ಕೇನಿಯ ಓ ವಿಶ್ವ ಆಲ್ ಕೇಂಜಲ್ಲ ಕೋಡನೆ ಕೇಳ್ಜಲ್ಲ ಆಲ್ ಕೇನಂದ ಈ ಕೇನಿಯ ಉಡುಪೇರು ಈ ಕೇನು ತೈರುಡು ಕೇನಿ ಪಕ್ಕನೆ ನರಕಿನಿ ಓಕೆ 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 ಲೆತ್ತಂಬೋ ಕಾರದ ಡೋರ್ ದೆಪ್ಪು ಪೊನ್ನನ್ ಕುಲ್ಲವು ಆ ಡೋರ್ ಪಾಡಿ ಉಲಾಯ್ ಪಾಡಿಯಾ ಪೊನ್ನನ ಸೀರೆ ಬಿದೆ ಬೂರ್ದಿನತ್ತ ಉಲಾಯ್ ಪಾಡಿಯಾ ಒಬ್ಬರ ಕಾಮನ್ ಸೆನ್ಸ್ ಒಬ್ಬರ ಎಸ್ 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 ಈ ಕುಲ್ಲು ಎಸ್ ಆರಾಮ್ ಸೆ ಈ ಕುಲ್ಲು ಎಸ್ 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 ಓಕೆ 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 ಅಣ್ಣ ಜನವರ ಬಾರು ಜನಯ ಸೀಟ್ ಬೆಲ್ಟ್ ಬಾರು ಜನಯ ಸಾಮ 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 ಅದು ಓ ಓ ಓ ಅಣ್ಣ ಎಂಚಿನ ಈ ಚಂದ್ರಲೋಕ ಬಿದ್ದಾಡ್ನ ಬರಿಟ್ ಒಂಜಿ ಪೊನ್ನು ಲೋಲು ಮಾರ ಎಂಬೆ ಪೋಪೆದಲ್ಲ ಪೋಪೆ ಅಂದಿ ಅಣ್ಣ ಅದೊಟ್ಟು ನಿಧಾನವೇ ಪ್ರಧಾನ ಹಿರಿಯಕಲ್ ದಾದ ಬಂತೀರಿ ನಿಧಾನ ನಿಧಾನ ಅಣ್ಣ ಒಂದು ಬಾರಿ ನಿಧಾನ ಅಲ್ಲ ಆ ನಡತೊಂದು ಪೋಪನೆ ಸಮಯ ನಾನು ಓವರ್ ಟ್ಯಾಕ್ ಮಾಡ್ಕೊಂಡು ಹೋಯ್ ಚೂರು ಭಾಷೆ ಪಡಿ ಸಮ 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 ಇತ್ತೆ ಡ್ರೈವಿಂಗ್ ಮಾಡ್ಕೊಂಡು ಹೋಗುದಿಲ್ಲ ನಿಖಿಲ ಪೊನ್ನಲ್ಲ ಹೋಗುದಿಲ್ಲ ರೀ ಅವಾಗ ಎಲ್ಲ ಓವರ್ಟೇಕ್ ಮಾಡ್ಕೊಂಡು ಹೋಗ್ನು ಕೆಲ ನಿಖಿಲ ಕಿಸಿಕೆ ಅಂತ ಹೇಳ್ಪುನು ಅವ್ರ ನಿಖಿಲ ಪೊನ್ನಂದು ತೆಲ್ಪಣ ಚಾನ್ಸ್ ಮಾತಾಡು ಅಂಚ ನಿಖಿಲ ರ್ಯಾಶ್ ರಬಲ್ ನಿಖಿಲ ಗರ್ವ ಬರ್ರ ರಬಲ್ ಅಣ್ಣ ನಾನು ಕೂಲ್ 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 ಆನ್ ಆನ್ ಕೂಲ್ ವಿಶ್ವ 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 ಕೂಲ್ ಅಣ್ಣ ಗಾಡಿ ನಿನ್ನ ಪೊನ್ನುಲ್ಲೋಲು ಅಲ್ಲ ನಿನ್ನ ವೀಕ್ನೆಸ್ ಗೊತ್ತಾಗ್ಬಿಡು ಆಂಚ ಓಕೆ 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 ಕೂಲ್ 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 ಆಂಚ ಅಲ್ಲ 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 ಅಣ್ಣ ಒಂತ ದೂರ ಇಪ್ಪನು ಅಲ್ಲ ಬರ್ತೇನೆ ಮೋತಿ ಮಾಲ್ ಹೋಟೆಲ್ಲಿ ಅಣ್ಣ ಓ ಸೀಟ್ ಬೆಲ್ಟ್ ಎಪ್ಪು ಮಾರಯ್ಯ ಪೂರ ಯಾನೆ ಪನೋಡ ನಾನು ಬಾಗಿಲಿಪ್ಪು ಪೊನ್ನಲ್ಲೆತ್ತು ಬಲ ಅದೋಟು ಬಲ ಕೆಲವು ಆನ್ಲೈನ್ ಬಿಲ್ಡಪ್ ನಿಖಲು ಐಶ್ವರ್ಯ ಇನ್ನೇ ತುಂಬಂದು ಬಾತ್ ಇನ್ನೇಂದಿನಿ ಓ ಅಣ್ಣ ಓ ಓಲೋಲ್ ಸುಗೋಡು ಚಿನ್ನ ಪೊನ್ನಲ್ಲೆತ್ತು ಬಲ అన్న చేరు వైపు నాకు చూడు అలా ఆల్బూరిని ఎంత కుల్లవియా కుల్లాడు ఈల కుళ్ళు ಅಣ್ಣ ವಿಶ್ವ ಕೆಲವು ಸಮಯ ಆಡ್ಬೇಕು ನಿಖಿಲ್ ಪರ್ಸನಲ್ ಅದು ಹೋಟೆಲ್ ಬರ್ತಾರೆ ನಿಖಿಲ ಜೀವನದ ಬಗ್ಗೆ ಮದ್ಮೆದ ಬಗ್ಗೆ ನಿಖಿಲ ಫ್ಯೂಚರ್ದ ಬಗ್ಗೆ ಡಿಸ್ಕಸ್ ಮಾಡ್ಕೊಳ್ಳಿ ಮಾತಿರ್ಲಿ ಅಂತ ಸರಿ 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 ಇದೇ ಟೈಮ್ ಮೊಬೈಲ್ ಮೆಸೇಜ್ ಅಣ್ಣ ಅಣ್ಣ ನಿಖಿಲ್ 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 ತೆಗೆದು ಬರು ನಿಮ್ಮೂಲೆ ನಿಖಿಲ್ ತಿರ್ಗಾರೆ ಅಂದು ಪಿಕ್ಚರ್ಗೆಂದು ಪಾರ್ಕ್ ಇಲ್ಲ ತಂಬಾರ್ಪಣು ನಿಖಿಲ್ ಬಾತಿ ಬೇಟೆ ನಿಖಿಲ ಶುರು ಆಪಣು ವಾಟ್ಸಾಪ್ ಫೇಸ್ಬುಕ್ ಅಣ್ಣ ಒಂಜ ಸೈಲೆಂಟ್ ಬಂದಿಲ್ಲ ಇದನ್ನ ಸ್ವಿಚ್ ಆಫ್ ಮಾಡು ಸಮ ಈ ದಾದ ಮಾರಯ ಈ ವೈಟ್ ಲೆಪ್ಪುನ ಬೊಂಬಾಟೊಂದು ಗಲ್ಲಿಡಿ ಅಕ್ಕನಗ್ಲಿ ಲೆಪ್ಪುನ ಅಲ್ಲ ಗೊತ್ತಾಯ್ತು ಗೇತನು ಮೆನು ಗೇತನು ದಾದ ಮಾರಯ ಓ ಅಣ್ಣ ಏನ ವೈಟ್ರನ್ನ ಜಾತಕ ತೂಪನ ಅವಡಲ್ಲ ಕೇನು ಮಾರಯ ಅಲ್ಲಿಗೆ ದಾದ ಬೋಡು ಕೇನು ಎಸ್ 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 ಆರ್ಡರ್ ಮಲ್ಪು
ಆನತ್ತ ಅಲ್ಲ ಕೂಡ ನಿಖಿಲ್ ದಿಕ್ಕಿದು ಪೂರ್ಣಮೂಲು ಅವಳು ಆನಮಿಂದ ಬರೀಟಿ ಆಸೋಕದ ಫ್ರೈಡ್ ರೈಸ್ ಉಂಡು ಮೇಮೂಲು ತಂಜನ ಗಾಲ ಪಡದುಲ್ಲೆ ಓ ಅಣ್ಣ ಇಲ್ಲ ಅಂಚ ಮಲ್ಪರ ಬಲ್ಲಮ್ಮ ಅವು ನಮ್ಮನ ಸಭ್ಯರ ಲಕ್ಷಣ ಎತ್ತಿ ಅಂಚ ಮಲ್ಪರ ಬಲ್ಲಿ ಅಂಚದಲ್ಲ ಬಾತಿರಿ ನಿನ್ನ ಪುನ್ನಡ ಬಾತಿರಿ ಬತ್ತನತ್ತ ಫುಡ್ಡು ಎಸ್ ಲಂಚದ ಬರ್ತಾನೆ ಓ ವಿಶ್ವ ಅಣ್ಣ ಎಂಚಿನಮ್ಮ ಏತೋರ್ಸಾನು ನಂದೆ ದಾದ ಮಾರಾಯ ಬಕಾಸುರ ಲೆಕ್ಕ ಮಲ್ತೊಂದುಲ್ಲ ಆಲ್ ತೂಯಿನ ಪೊಣ್ಣು ತಪ್ಪೆನ್ನ ಇಲ್ಲ ಮಾರಾಯ ಅಣ್ಣ ನಿಧಾನ ಒಯ್ಟ್ಲ ನಮ್ಮ ನಿಧಾನನೇ ಬೋಡು ಐಟ್ಲ ಉನ್ನಸ್ತ ವಿಷಯಡು ಭಾರಿ ನಿಧಾನ ಮಲ್ಪಡು ಅಮಸರ ಮಲ್ಪರ ಬಲ್ಲಿ ನಿಧಾನ ನಿಧಾನ ವಿಶ್ವ ಯಾ ನಿನ್ನ ನಿಧಾನ ಬನ್ನಿ ಅಣ್ಣ ಅವು ತಂಜ ನಾನು ಮಾರಾಯ ಒಂತ ಭಾಷೆ ಬೋಡು ಸರ್ ಓಕೆ ಫಿಂಗರ್ ಬೋಲ್ ಬರ್ತಾನೆ ರಾಮ ದೇವರನ್ನೇ ನೀರ್ತಿನ್ನೀತ್ ಓ ದೇವರನ್ನೇ ಈತ ತಿಂಡನ ನಿನ್ನ ಬಂಜಿಂಜಾರಿ ಅಣ್ಣ ಇಲ್ಲಿ ಬಿತ್ತಿಲ್ ಮಾಡೋರು ಆಡ್ ಮಾರೈತೆ ದಾದ ತಿನ್ಪಲ್ಲಿ ಮೂಲು ಪೋಪರ್ ಪಂಜಿ ಅಂಗೋರ್ ಪುಜಿ ಬಿಲ್ ಬೋಯಿರವರು ಏನದೆ ಆನತ್ತ ಅಲ್ಲ ಏಕಡ ಪಣಿ ಜನ ನಿಖಿಲ್ ಕೆಲ ವಿಷಯ ತೆಗೆದೂರುವರು ಅಣ್ಣ ನಿಖಿಲ್ ಏತು ಮಲ್ಲ ಕುರೆಕ್ಕಲಾಂಡಲ್ಲ ನಿಖಿಲ್ ಏತು ಮಲ್ಲ ಕಂಜುಸಲಾಂಡಲ್ಲ ಅವು ಪೊಣ್ಣನ ಎದುರು ಬರ್ರ ಬಲ್ಲಿ ಅಣ್ಣ ಪೊಣ್ಣನ ಎದುರು ಬೆಂದಾಸಿ ಪೊಣ್ಣಿಗಿಲಿ ಅಣ್ಣ ವೈಟರ್ ಬಿಲ್ಲು ಕೊರ್ರು ನಾ ವೈಟರ್ ಒಂದು 100 ರೂಪಾಯಿ ಎಕ್ಸ್ಟ್ರಾ ಟ್ರಿಪ್ಸ್ ಕೊರ್ರು ಟಿಪ್ಸ್ ಹೆಚ್ಚು ಕೊರ್ರು ಓಕೆ ಪೊನ್ನಲೆ ತುಂಬಲೆ ಕೂಡ ಅಲ್ಲ ವಿಶ್ವ ನಿನ್ನನ್ನು ನಂಬುದು ನಿನ್ನ ಮಿತಿ ವಿಶ್ವಾಸಡು ಪೊನ್ನನ್ನು ಕಡಪುಡ್ದೇರು ಇತ್ತೆ ಅಖಿಲೇಗೆ ನಿನ್ನ ಬಗ್ಗೆ ಇಂಪ್ರೆಸ್ ಅವರು ಅದಲ್ಲ ಒಂಜಿ ಫೀಲಿಂಗ್ ಬರುಡು ನಿನ್ನ ಮಿತಿ ಫೀಲಿಂಗ್ ಬರುಡು ನಿನ್ನ ಮಿತಿ ಅಭಿಪ್ರಾಯ ಬರುಡು ಬರ್ಪೆ ಮಾಮ ಎತ್ ಬರ್ಪೆ ಅಣ್ಣ ವಿಶ್ವ ದಾದೈನ್ ಅಕ್ಕಲು ಜುವಲ್ಲೇರು ಮಾರಾಯ ಫೀಲಿಂಗ್ ಬನ್ನಿ ಈ ತೀರ್ಪೈನ ಕೆಳಗೆ ಮಾತೊಂದಲ್ಲ ಅಣ್ಣ ನಿಧಾನ ನೋಡು ಎಷ್ಟು ಆಶೀರ್ವಾದ ತೊಂದು ಬರ್ಪೆ ಅಲ್ಲ ಒಂದು ಅರ್ಜೆಂಟ್ ತಾನೆ ಅರ್ಜೆಂಟ್ ನೋಡಿ ಅಲ್ಲ ನಿನ್ನ ಪೊಣ್ಣು ನಾನು ಎದ್ಕೊಂಡ್ರೆ ಬರೋದಿಲ್ಲಲು ನಿನ್ನ ಕಡಪುಟ್ರೆ ಬರೋದಿಲ್ಲಲು ಅದನ್ನೆಲ್ಲ ಅಲ್ಲಿಗೆ ಮನಪೂರ್ವಕವಾದ ನನ್ನೆಲ್ಲ ಪ್ರೀತಿದ ಕಾಣಿಕೆ ಎಲ್ಲ ಗಿಫ್ಟ್ ಪ್ರೀತಿದ ಕಾಣಿಕೆ ಈ ದಾಮರ್ನು ಅಂದ ಯಾನೆಂಚಿನ ಬನ್ನಿ ಪ್ರೀತಿದ ಕಾಣಿಕೆ ಕೊರ್ರೆ ಬನ್ನಿ ಅನ್ನ ನಾನ ಮಿನಿ ನಿನ್ನ ಮೋನೆ ತೋಜೋಡು ನಿಕ್ಕ ಚಪ್ಪಲ್ ಡಾಕ್ಯಾರುಂಡು ಲಕ್ಕನಾಯ್ ಅಲ್ಲ ಯಾನೆಂಚಿನ ಬನ್ನಿ ಪ್ರೀತಿದ ಕಾಣಿಕೆ ಕೊರ್ರೆ ಬನ್ನಿ ಈ ಕಾಣಿಕೆ ಡಬ್ಬಿನ ದರ್ಪರ ಹೋಯ್ತ ಮಾರಾಯ ಅಂಜನ ಅಂಜಾತಿ ನನ್ನ ದುಂಬುಗು ಪ್ಲೇನ್ ಕಿಸ್ ದೂರ ಎಂಚ ಕೊರ್ಬು ಆಗೋದಿಲ್ಲ ಪ್ಲೇನ್ ಕಿಸ್ ಅಯ್ಯೇ ಕೊರ್ಬಣ ಸಾಲುತ್ತಿಲ್ಲವೇ ನಿನ್ನ ಹಾಗೆ ಮತ್ತು ಬೇರೆ ಇಲ್ಲವೇ ಸಾಲುತ್ತಿಲ್ಲವೇ ನಿನ್ನ ಹಾಗೆ ಮತ್ತು ಬೇರೆ ತುಯ್ಯರತ್ತ ಬಂದುಲೆ ನನ್ನ ದುಂಬುಗು ಆಡು ಬತ್ತೇನೆ ಬಿನ್ನರೆ ಅಂಚನೆ ನಮ್ಮನ ಊರ್ದ ಜವನ ಎನಿಚಿನ ವಿಶ್ವೇಶ್ವರನ ಮದ್ಮೆ ಪೊರ್ಲು ನಡೆದಂಡಿ ಅಂಚನೆ ಆರ್ನ ಮದ್ಮೇಲೆ ಕೊಡು ಉಣಾಸ ವ್ಯವಸ್ಥೆ ಮಲ್ದಂಡಿ ಬಯ್ಯಾಗಿ ಟಿಫಿನ್ ವ್ಯವಸ್ಥೆ ಮಲ್ದಂಡಿ ಮಧ್ಯಾಹ್ನ ಉಣಸ ಮಲ್ಪಂದೆ ಆಗಲಿ ಟಿಫಿನ್ ಮಲ್ತದ ಬೋಡು ಅಂಚನೆ ಮಾತಿರ್ಲ ಅಲ್ಪಾರ್ದಿ ತಂದೆ ಆಶೀರ್ವಾದ ಮಲ್ಪಡು ಅಂಚನೆ ಬಂದುಲೆ ಒಂಜು ವೇಳೆ ನಮ್ಮ ಆನೆ ಗಟ್ಟಿ ತೆರನಂದ ಒಂಜೇ ವರ್ಷಡು ಪಪ್ಪ ಇಲ್ಲ
ಎನ್ನ ತುಯರತ ಬಂದಲೆ ಯಾನ್ ಪಂಡೆಲೆ ಕಣ್ಣೆ ಮಲ್ತಾರ ನಂಡ ಪೊರ್ಲುದ ಸಂಸಾರ ಒಂಜು ವೇಳೆ ಅತಿ ಆಸೆಗೆ ಪೊನ್ನ ಮಿತ ದುರಾಸೆಗೆ ಬಲಿಯಾದೆ ದಾದಾನಲ್ಲ ಹೆಚ್ಚು ಕಮ್ಮಿ ಮಲ್ಪ ಎರಡ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ತೀರ್ಪುಗೆ ನಡೆದು ಬೋರ ಪುದರ್ ವಿಶ್ವನಾಥ್ ಶೆಟ್ಟಿ ತೋಡರ್. ವಿಘ್ನೇಶ್ ಮಾರೂರು. ತೀರ್ಪುಗೆನ್ನ ಹೊರತು ಡಾಕ್ಟರ್ ಶಿವಶರಣ್ ಶೆಟ್ಟರು. ವಿಶ್ವನಾಥ್ ನಿಖಲ ಈ ಐಡಿಯಾ ಒಂಜಿ ಕಾನ್ಸೆಪ್ಟ್ ಪನ್ಪಿನ ಇಟ್ಟೈತಂಡೆ ಬಟ್ ಥ್ರೂಔಟ್ ನಿಖಲ 15 ನಿಮಿಷ ಕಾಮಿಡಿ ದಾಲ ಎತ್ತಿಚ್ಚಿ ಅಬ್ಸಲ್ಯೂಟ್ಲಿ ನೋ ದೇ ವಾಸ್ ನೋ ಕಾಮಿಡಿ ಅಬ್ಸಲ್ಯೂಟ್ಲಿ ವಾಟ್ ವಿ ಎಕ್ಸ್ಪೆಕ್ಟ್ ಇಯರ್ ಮೂಲ ಎಂಕುಲು ಈ ಸ್ಟೇಜ್ ಎಂಕುಲು ಎಕ್ಸ್ಪೆಕ್ಟ್ ಮನ್ಪುನು ಈ ಎಕ್ಸ್ಪೆರಿಮೆಂಟ್ಸ್ ಇಜಿನ ಕಾನ್ಸೆಪ್ಟ್ಸ್ ಜಾಸ್ತಿ ನಾಟ್ ದಟ್ ವಿ ಆರ್ ನಾಟ್ ಎಕ್ಸ್ಪೆಕ್ಟಿಂಗ್ ಕಾನ್ಸೆಪ್ಟ್ಸ್ ಎಂಗ್ಲಿ ಕಾನ್ಸೆಪ್ಟ್ ಜಾಸ್ತಿ ಎಂಗ್ಲಿ ಬುಡುಪುನ್ ಕಾಮಿಡಿ ಅವು ಕಾಮಿಡಿ ಈ 15 ನಿಮಿಷ ವಿಶ್ವನಾಥ್ ಇತ್ತಿಚ್ಚಿ ಯು ಹ್ಯಾವ್ ಟು ಕಾನ್ಸಂಟ್ರೇಟ್ ಮೋರ್ ಆನ್ ಕಾಮಿಡಿ. ಆಲ್ ದಿ ಬೆಸ್ಟ್. ಸೊಲ್ಮೇಲು ತುಯಿನ ನಿಕಲೆಗ್ಲ ಅಭಿನಮಲ್ದಿನ ಈ ಎರಡು ಕಲಾವಿದರೆಗ್ಲ ಪಿರೋಡು ಪೊರಂಬುದಿನ ಅರ್ನ ಇಡೀ ಕೂಟದ ಕಲೆಗ್ಲ ಅಂಚನೆ ಈ ಒಂಜಿ ಬಲೆ ತಿಳಿಪಲ್ಲಿ ನಿಕಲ ದುಂಬದಿ ಇಕ್ಕಡಿ ನಿಕಲ ಇಲ್ಲ ಮುದಿಲಗೆ ಬರುಡು ನನ್ನ ನೆತ್ತ ಪಿರೋಡು ಬೆನ್ಪಿನ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಸಂದ ಒಂದು ಇನ್ನಿತ ಆಗಿರ್ದಾಗಪ್ಪ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.